ಪಂಡ ಏತ್ ವರ್ಷ ಚಮಲ್ತೊಂದಿಲ್ಲ ಅದಕ್ಕೆಲ್ಲ ಫ್ಯಾಮಿಲಿ ಬಿಸ್ನೆಸ್ ಅಜ್ಜರು ಅಜ್ಜರ್ ಹಿಡ್ದು ಶುರು ಏನ ಪಪ್ಪ ಕೈತ ಯಾನ್ ಮೂಜಿನ ತರ ಅಜ್ಜರ್ನ ಪುದಾರ ಬಾಬಾಯನ ಇಕ್ಕಾರು ಅಜ್ಜರ್ ಹಿಡ್ದು ಬೊಕ್ಕ ಇರ್ನ ಪಪ್ಪ ಮನ ಪಪ್ಪ ಅಂತ ಪಪ್ಪನ ಪುದಾರ ರಾಮಚಂದ್ರ ಇಕ್ಕಾರು ಆರು ಸುಮಾರು ಏತ್ ವರ್ಷ ಮಾಡ್ತಾರೆ ಆರೊಂಜಿ ಅಯ್ಯೋ ಆಜ್ ವರ್ಷ ಉಂಟು ಆರ್ಲ ಒಂದು ಈರು ಮಲ್ಪೆರ ಶುರುವಾದ ಯಾನೊಂಜಿ 2 ವರ್ಷ ಇರುವ ಒಂದು ಸೊ ಇರೆಗ್ಲ ಪಪ್ಪ ಮಲ್ತಿನೇ ಬಿಸ್ನೆಸ್ ಬಿಸಿನ ಚಕ್ಕುಲ್ಲ ಬೇರೆ ಅವರು ಹೆಂಚಿನ ಬರ ಮಲ್ಪಾರು ಚಕ್ಕುಲಿ ಸುಕ್ಕನಪ್ಪ ನೆಯ್ಯಪ್ಪ ಅವೈತೆ ಇತ್ತೆ ಪೂರ ಖರ್ಜೂರ ಕೂರ್ಲಾರ ಮಾತ ಪುರಾಲ್ ಮಾತ್ರ ಇರು ಜಾತ್ರೆಗೆ ಪುರಾಲ್ ಊರ್ದವಲ್ಲ ಚಕ್ಕುಲ್ದ ಬೇರೆ ಬೇತ ಅಂಗಡಿಗೆ ಬರ ಅಂಗಡಿ ಚಕ್ಕುಲಿಗೆ ಬರ್ತದೆ ಅರಿತಾ ಚಕ್ಕುಲಿ ಹೆಂಚಂಡು ಬಿಸ್ನೆಸ್ ಬಿಸಿನೆಸ್ ಅಡ್ಡೆ ಉಂಟು ತೃಪ್ತಿ ಖುಷಿ ಉಂಟು ಫುಲ್ ಪುರಾಲ್ ಜಾತ್ರೆ ದಪ್ಪ ಹೆಂಚಾಪುರ ಬೇರೆ ಬೇರೆ ಅಡ್ಡೆ ಉಂಟು ಜಾಸ್ತಿ ಜನಕ್ಕೆ ಓದೇ ತೊಂದರೆ ಇಷ್ಟಪಡುವ ದುಂಬೆ ಫೇಮಸ್ ಅಂಡ್ ಚಕ್ಕುಲಿ ಬಂದು ಇತ್ತೆ ಸುಖನಪ್ಪ ನೆಯ್ಯಪ್ಪ ಅಂದ ಸೊ ಇತ್ತ ಇರದ ಬಕ್ಕ ಇರ್ನ ಜೋಕುಲ್ ಮಿನ್ ಮಲ್ಪನ ಐಡಿಯಾ ಅಂದ ಸೊ ಇರಾಗೆ ಲಾಸ್ಟ್ ಇನ್ನೊಂದು ಪುದಾರ್ ಬಂದೆ ಉಮೇಶ್ ನಾಯ್ಕ ಹೆಂಚಿನ ಎಂದು ನೆಯ್ಯಪ್ಪ ಒಂದು ಸುಖನಪ್ಪ ಫೇಮಸ್ ಬಂದಂಗೆ ಚಕ್ಕುಲಿ ಅವ ಜೊತೆ ಬರಡೆ ಅದು ಹೆಂಚಿನ ಚಕ್ಕುಲಿ ಫೇಮಸ್ ಒಂದು ಅಂಗಡಿ ಹಾಂ ಪ್ಯೂರ್ ಅರಿತಾ ಚಕ್ಕುಲಿ ಏತನಕ್ಕೆ ಪ್ಯಾಕೆಟಿಗೆ ಒಂದು 10 ರೂಪಾಯಿ ಇರು 20 ವರ್ಷ ದುಂಬು ಇರು ಈ ಫೀಲ್ಡ್ಗೆ ಬಂದಾಗ ಏತೈತೇನು ರೇಟ್ ನೆಕ್ ಮತ್ತೆ 8 ರೂಪಾಯಿ ಪ್ಯಾಕೆಟಿಗೆ 10 ರೂಪಾಯಿ ಹಾಂ ಇತ್ತೆ ರೇಟ್ ಇದೆ ಜಾಸ್ತಿ ಸೊ ಡಿಮಾಂಡ್ ಉಂಟು ದುಂಬುದಲ್ಲ ಕನೆ ಉಂಟು ಜಾಸ್ತಿ ಉಂಟು ದುಂಬೂರು ಜಾಸ್ತಿ ಉಂಟು